ಇನಿ ನಮ ಮನ್ಪುಗ ಕಜ ಅರಿತ ಲಾಡು ಅವೆ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲೆ. ಒಂಜಿ ಚಮಚ ತುಪ್ಪ, ಒಂಚೂರು ಏಲಕ್ಕಿ, ಅರ್ಧ ಕಪ್ಪು ಬೆಲ್ಲ, ಅರ್ಧ ಕಪ್ಪು ತಾರಾಯಿ, ಒಂಜಿ ಕಪ್ಪು ಕಜಾರಿ, ಡ್ರೈ ಫ್ರೂಟ್ಸ್ ಒಂಜಿ ಅರ್ಧ ಕಪ್ಪು ದಾಟು. ಒಂಜಿ ಪ್ಯಾನ್ ದೀದ ಒಂಜಿ ಕಪ್ಪು ಅರಿನ ಪಾಡೋಡು ಅವೇನು ಪೊದುಪೋಡು ಅವು ಮಲ್ಲ ಏನೇಟಲ್ಲ ಅವೇನು ಪೊದುಪೋಡು ಪೊದುದಿನ ಅರಿ ಮಿಕ್ಸಿ ಜಾರ್ಡ್ ಪೊಡಿ ಮನ್ಪೆರ ಪುನತ ಅವೇನು ಪೊದುಪೋಡು ಇತ್ತೆ ಅರಿ ಪೊತ್ತುದಾಂಡು ಗ್ಯಾಸನ್ನು ಆಫ್ ಮನ್ಪುಗ. ನಾನು ಒಂಜಿ ಪ್ಯಾನ್ ದೀದ ಅರ್ಧ ಕಪ್ಪು ದಾತು ತಾರಾಯಿನ ಪಾಡ್ಗ ತಾರಾಯಿನ ಪೊದುಪೋಡು ಇತ್ತೆ ಒಂಜಿ ಪ್ಯಾನ್ ದೀದ ಒಂಜಿ ಚಮಚದಾತು ತುಪ್ಪ ಪಾರ್ದು ಐಕ್ ಡ್ರೈ ಫ್ರೂಟ್ಸನ್ನು ಪಾರ್ದು ಅವೇನು ಪೊದುಪುಗ. ಒಂಜಿ ಮಿಕ್ಸಿ ಜಾರ್ಗ್ ತಾರಾಯಿನ ಏಲಕ್ಕಿನ ಪಾರ್ದು ಅವೇನು ಮಿಕ್ಸಿ ಮನ್ಪೋಡು ಇತ್ತೆ ಅರಿಲ್ನ ಮಿಕ್ಸಿ ಜಾರ್ಗ್ ಪಾರ್ದು ಅವೇನು ಪೊಡಿ ಮನ್ಪೋಡು. ಪೊಡಿ ಮಂತಿನ ಅರಿನ ಅವೇನು ಗಾಲಿಸೋಡು. ಗಾಲಿಸುದಾತಂಡು ಅರಿತ ಪೊಡಿ ರೆಡಿ ಆತನು. ಒಂಜಿ ಪ್ಯಾನ್ ದೀದ್ ಐಕ್ ನೀರು ಪಾರ್ದು ಐಕ ಬೆಲ್ಲನ ಪಾಡೋಡು. ಬೆಲ್ಲ ಕರಗಿನೇಟ ಅವೇನು ಬೆಚ್ಚ ಮಂತುನೆಯವು ಜಾಸ್ತಿ ಬೆಚ್ಚ ಮಂತನ ಬೊಚ್ಚಿ ಇಜಂಡ ಉಂಡೆ ಮಸ್ತ್ ಗಟ್ಟಿ ಆಪುಂಡು ತಿನಿಯರೆ ಎಡ್ಡೆ ಆಪುಜಿ ಐಕು ಬೋಡದು ಬೆಲ್ಲ ಕರಗಿನೇಟ ಬೆಚ್ಚ ಮಂತುನೆಯವು ಇತ್ತೆ ಕಲಡ್ದು ನಾನು ಇತ್ತೆ ಅವೇ ಗ್ಯಾಸನ್ನು ಆಫ್ ಮಂತದು ಐಕ ಅರಿತ ಪೊಡಿನು ಮಿಕ್ಸ್ ಮನ್ಪುಗ. ತಾರಾಯಿ ಪಾಡ್ಗ ಇತ್ತೆ ಡ್ರೈ ಫ್ರೂಟ್ಸ್ ಪಾಡ್ಗ ಅವೇನು ಮಾತ ಒಟ್ಟಿಗೆ ಮಿಕ್ಸ್ ಮನ್ಪುಗ. ಇತ್ತೆ ಉಂಡೆ ಕಟ್ಟುಗ ಅರಿತ ಉಂಡೆ ರೆಡಿ ಆತುಂಡು. ಕಜ ಅರಿತ ಉಂಡೆ ತಿನಿಯರೆ ರೆಡಿ ಆತುಂಡು. ಇಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ನಿ. ಥ್ಯಾಂಕ್ ಯು. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ.